ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪಾದು ಕೊರಡೊಂದು ಕುಮಾರಿ ಪ್ರಜ್ಞಾಶ್ರೀ ಕುಲಾಲ್ ಮೇರೆಗೆ ವಿನಂತಿ ಮಂತೊಂದುಲ್ಲೆ. ನಮಸ್ತೆ ಮಾತಾಡಿಗ್ಲ ಏರ್ನ ಮೋನಿಲ್ಲ ಸ್ಮೈಲ್ ಇಸ್ ಬಡ ಒಂದಿಂದ ಒಂಚೂರು ಪೊತ್ತು ಒಂದಾತೆ ಡ್ಯಾನ್ಸ್ ಉಪ್ಪುನಿ ಅಂಚಾದು ಆಟಿದು ಒಂದು ದಿನಟ್ಟು ನಮ್ಮ ಮಾತವುಲ್ಲ ಆಲ್ರೆಡಿ ಮಾತ ಮಲ್ಲಬಿನ್ನೇರಿ ಒಂದು ಆಟಿದು ಒಂದು ದಿನತ ವಿಶೇಷತೆನೆ ಪಂತರು ಅಂಡ್ ಎಂಕು ಗೊತ್ತಿಪ್ಪುನಂಚಿನ ಚೂರು ಪಾತೆನೆ ಅನ್ ಪನ್ನೀರು ಇಷ್ಟಪಡೊಂದುಲ್ಲ ಕೇಂದ್ರ ರಡಿಲ್ಲರ ನಿಗ್ಲೆ ಗೊತ್ತುಂಡು ಮಾತಿರಿಗ್ಲ ಗೊತ್ತುಂಡು ಅಂಡಲೆ ಅನ್ನು ಚೂರು ಪನ್ನೀರು ಇಷ್ಟಪಡೊಂದುಲ್ಲ ಆಟಿದು ಒಂದು ದಿನ ಪಂಡ ದಾದಾ ಪಂಡು ಇತ್ತೆ ನಮ್ಮನ ಒಂಜಿ ಪೆರಿಯಕ್ಲ ಕಾಲ ಇತ್ತನು ಮಸ್ತ್ ಬಂಗದ ಕಾಲ ಈ ಒಂಜಿ ಆಟಿ ತಿಂಗಳು ದಾದ ಉಂಡು ನೆಟ್ ಅಗ್ಲಿಗೆ ಮಸ್ತ್ ಬಂಗದ ಕಾಲ ಆದಿತ್ತಂಡು ಅವತ್ತಂದೆ ಆಟಿ ತಿಂಗಳು ಈ ಒಂಜಿ ದೈವ ದೇವರಿಗೂ ಅಗಿಲ ಸೇವೆ ಪಂಚಪರ್ವ ನಡುಪುನಿ ಮಸ್ತ್ ಕಡಿಮೆ ಕೆಲವು ಕಡೆಟ ನಡುಪು ಈ ಒಂಜಿ ದೈವ ದೇವರು ದೈವಲ್ ದಾದ ಉಂಡು ಗಟ್ಟ ಮಿತ್ತರ್ವ ಪಂಪಿನಂಚಿನ ಆ ಒಂಜಿ ನಂಬುಲಿಗೆ ಉಂಡು ಅಂಚಾದ ಈ ಒಂಜಿ ಆಟಿ ತಿಂಗಳು ದೈವ ದೇವರಿಗೂ ಪಂಚಪರ್ವ ನಡುಪುನಿ ಮಸ್ತ್ ಕಡಿಮೆ ಅವೇ ರೀತಿ ಆಟಿಡು ವಿಶೇಷವಾಯಿನಂಚಿನ ದಿನವು ಒಂದು ಕೇಂಡ ಆಟಿ ಅಮಾವಾಸ್ಯದ ದಿನ ನಮ್ಮ ಮುರನೆ ಆತೆ ಆ ಒಂಜಿ ಪಾಲ್ಯದ ಕಿತ್ತದ ಕಷಾಯನ ಪರ್ದುಪ್ಪ ದಾಯ ನಮ್ಮ ಅವೇನ ಆದಿನ ಪತ್ತ ಪಂದಿತ್ತನಾಂಡ ಇದು ಸಾರದ್ಲ ಜಾಸ್ತಿ ಮರ್ದದ ಸತ್ವ ಉಂಡು ಪಂತರು ಅವತ್ತಂದೆ ಅವ ಚೂರು ಹೀಟಿ ಇತ್ತನೆದ ಹತ್ರ ನಮ್ಮ ಮೆಂತ ಗಂಜಿನ ತಿಂದದು ಆ ಒಂಜಿ ದೇಹನ ತಂಪು ಮಲ್ಪ ನಮ್ಮ ದಾಯಗ ಬಾಕಿದ ದಿನ ತಿನ್ನರ ಬಲ್ಲಿ ದಾಯ ಪಂದಿತ್ತನಾಂಡ ಇದು ಹೀಟದ ಅಂಶ ಜಾಸ್ತಿ ಇತ್ತನೆದ ಹತ್ರ ನಮ್ಮ ದೇಹಗ ಅವು ಆದು ಬದ್ಪುಜಿ ಪಂಪಿನಂಚಿನ ಆ ಒಂಜಿ ನಂಬುಲಿಗೆಲ್ಲ ಉಂಡು ಅವೇ ರೀತಿಡು ಬಂದುಲೆ ನಮ್ಮನ ಪೇರಿಯಕ್ಲದ ಆ ಒಂಜಿ ಆಟಿ ತಿಂಗಳು ಎಂತ ಇತ್ತನೆಂದು ಪಂಡ ಅಕ್ಲಿಗೂ ಮಸ್ತ್ ಬಡಬತ್ತದ ಕಾಲ ಆದಿತ್ತಂಡು ಒಂಜಿ ಪಾತೆರು ಉಂಡು ಅಕ್ಲ ದಿಕ್ಕೆಂಡು ಮೂಜಿ 4 ದಿನ ತು ಪೊತ್ತೊಂದಿನಂಚಿನ ದಿನಲ ಇತ್ತಂಡು ಪಂಡು ದಾಯ ಪಂದಿತ್ತನಾಂಡ ಅಕ್ಲ ಆ ಒಂಜಿ ಆ ಪರಿಸರಡು ದಾದ ತಿಕ್ಕೊಂದಿತ್ತಂಡು ಪಂಡ ತೇವು ಆದಿಪ್ಪು ಸೊಪ್ಪು ತಸಂಕಾದಿಪ್ಪು నేను ಮಾತ ತಿಂದದು ಅಕ್ಲ ಜೀವನನ್ನು ಸಾಗಿಸ ಹೊಂದಿದ್ದರು ಬೇಲೆಲ್ಲ ತಿಕ್ಕೊಂದಿಸಲು ಮತ್ತು ಬಂಗದ ಕಾಲ ಬಸ್ಸದ ಕಾಲ ಆದಿತ್ತನ ದಾತ್ರ ಅಕ್ಲಿಗೂ ಮಸ್ತ್ ಬಡಪತ್ತು ಇತ್ತಂಡು ಅಂಚಾದು ಅಕ್ಲ ಆ ಒಂಜಿ ದಿನ ಎಂತ ಇತ್ತಂಡು ಆ ಪೆರಿಯಕ್ಲ ಜೀವನ ಆಟಿ ತಿಂಗಳು ಎಂತ ಇತ್ತಂಡು ಪಂಪಿನೇನು ನೆಂಪು ಮಲ್ಪೆರಗಾದು ನಮ್ಮ ಈ ಒಂಜಿ ಆಟಿದೊಂಜಿ ದಿನ ಪಂಪಿನಂಚಿನ ಆಚರಣೆ ಮಲ್ಪ ಪಂಡದು ಪನ್ನೊಂದು ಯಾನಿಕ್ಲ ಮೋಕಿದ ತುಳುನಾಡಿದ ತುಳು ಅಪ್ಪಿನ ಮಗಳು ಪ್ರಜ್ಞಾಶ್ರೀ ಕುಲಾಲ್ ಮೂಳೂರು ಪಂದು ಪನ್ನೊಂದು ಬಂದುಲೆ ನಿಗ್ಲಿ ಈತ್ನೇಟ ಕಾತದಿದು ಕಾತೊಂದು ಪುನಂಚಿನ ಸಾಂಸ್ಕೃತಿಕ ಲೇಸನು ಈ ಒಂಜಿ 1000 ಮಿತ್ ಎಂಕ್ಲು ಮಲ್ತೊಂದುಲ್ಲ ಇತ್ತೆ 1000 ಮಿತ್ ಡ್ಯಾನ್ಸ್ ಮಲ್ಪೆರಗಾದು ಬರೊಂದುಲ್ಲೆರು ರೇಷ್ಮಿತಾ ಬೊಕ್ಕ ತಶ್ವಿ ಇಂಬೆರು ಜೂರಾಯ್ನ ಕೈ ತಾಟಿದ ಹೊರಟು ಇತ್ತೆ 1000 ಮಿತ್ ರೇಷ್ಮಿತಾ ಬೊಕ್ಕ ತಶ್ವಿ ಇಂಬೆರು ईशने कैलासनाथने कृपाकरने भयहरने सलहो ईशने कैलासनाथने कृपाकरने भयहरने सलहो ईशने कैलासनाथने कृपाकरने भयहरने सलहो गंगाधर वर्धनारीश्वर प्रभो गंगाधर वर्धनारीश्वर प्रभो चंद्रमकुटधर धर्मांबरधर नीलकंठने पाहि विभो चंद्रमकुटधर धर्मांबरधर नीलकंठने पाहि विभो ईशने कैलासनाथने कृपाकरने भयहरने कलगो ईशने कैलासनाथने भयहरने पापगण
ಧರಿತ ಬುಕು ಧರಿತ ತಗರಹುದಂ ಓ ಧರಿತದಂ ಧರಿತದಂ ಬುಕು ಧರಿತ ಬುಕು ಧರಿತ ತಗರಹುದಂ ಧರಿತದ ಬುಕು ಧರಿತರು ಧರಿತನ ದಿನದು ಧರಿ ದಿನದು ಧರಿ ದಿನದು ಧರಿತನ ಬುಕು ಧರಿತರು ಧರಿತನ ದಿನದು ಧರಿ ದಿನದು ಧರಿ ದಿನದು ನೀತನೆ ಕೈಲಾಸನಾಥನೆ ಕೃಪಾಕರನೆ ಭಯಹರನೆ ಸಲಹೋ ಈತನೆ ದೀನರ ಪೋರೆವ ಸಭಾಪತಿಯೇ ದೀನರ ಪೋರೆವ ಸಭಾಪತಿಯೇ ದೈನ್ಯದಿ ಬೇಡುವೆ ಬಳಿಪಾರೆಯ ದೀನರ ಪೋರೆವ ಸಭಾಪತಿಯೇ ದೈನ್ಯದಿ ಬೇಡುವೆ ಬಳಿಪಾರೆಯ ತಾಯು ಮಾನವನಾಗಿ ಕೂಸನು ಕೋರೆದೆ ತಾಯು ಮಾನವನಾಗಿ ಕೂಸನು ಕೋರೆದೆ ಎನ್ನ ನೀ ಪಾಲಿಸೆಯ ಬಂದು ಉದ್ಧರಿಸನ ಸದಾಗರನೆ ಮೋಕ್ಷವ ಕರುಣಿಸು ನಟರಾಜನೆ ಬಂದು ಉದ್ಧರಿಸನ ಸದಾಗರನೆ ಮೋಕ್ಷವ ಕರುಣಿಸು ನಟರಾಜನೆ ಹರ ಹರ ಮಹಾದೇವ ಶಂಭೋ ಹರ ಹರ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಶಂಭೋ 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 ಬಂದು ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ ಕಟ್ಟುಪಾಡಿ ಅಲ್ಲೇ ಗಟ್ಟದ ಆನೆ ನಿನ್ನ ಮಟ್ಟೆಯನ್ನು ತಿಂದೊಂಡಿ ತಡುಡೆ ಕೊಳ್ಳೋದನ್ನು ಮೊದಲು ಮಸಾಲೆ ಊಡಲ ಬಾಗಿಲು ಧಾರವಾಡ ಬಟ್ಟ್ಯಾಲೆ ನಿದಿರದ ಕಣ್ಣು ಏನನ್ನು ಲೆತ್ತಾಲೆ ಸರ ಸರ ಸಡಗರರು ಯಾರು ಬಾಗಿಲು ಜದ್ದೇನೆ ಮಟ್ಟದ ಪೊನ್ನೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡಿ ಅಲ್ಲೇ ಬಾರಿ ಪುಳ್ಳುಡೆ ಡ್ಯಾನ್ಸ್ ಮಾಡ್ತೀನಿ ನಚ್ಚಿನ ಹೋಗ್ಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಬಂದು ಮೂಡಾಯಿ ಬಾನುಡು ಸೂರ್ಯನ ರಂಗ
ನಮನ ಬಾಜೆ ಡಿನ್ನ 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 ಕಡಲ್ದ ಬರಿತು ಬಲಪಡ ಗಾಡಿನ ನಡಿನ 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 ಎತ್ತರದ ಕಂಡೋಡು ನಿಧಿ ನಡ್ನ ಗಾಡಿನ ನಡಿನ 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 ಗೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡಿನ ನಡಿನ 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 ಕಮಲದ ಕರೆದು ಏರು ಗುಡ್ಡ ಗಾಡಿನ ನಡಿನ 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 ಆಟದ ಮೈದಾನೋಡು ಗಂಡಿ ಸುತ್ತಲಕ್ಕೆ ನಂದುಂಡು ಯಕ್ಷಗಾನದ ಸುವರನೆ ನನ್ನ ಜಾತ್ರೆಗೆ ಸೇರುಂದುಂಡು ಹಚ್ಚಿ ಪಂಚಿನ ಕಥೆಗೆ ನಂದು ಸಂತಾನಿ ಕಲ್ತರಿ ಕುಂಚಿನ ನೆನಪು ನಮ್ಮ ಸುಲಭೆ ಬಟ್ಟಿನ ಪೊರ್ಲುನು ತೂಲೆ ಡಿನ್ನ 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 ಬಿಸಂಜಿ ಪೊರ್ಲುಗೆ ನಮನ ಬಾಜೆ ಡಿನ್ನ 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 ನಮ್ಮ ಸುಲಭೆ ಬಟ್ಟಿನ ಪೊರ್ಲುನು ತೂಲೆ ಡಿನ್ನ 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 ಬಿಸಂಜಿ ಪೊರ್ಲುಗೆ ನಮನ ಬಾಜೆ ಡಿನ್ನ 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 ನಾಗಭೈರ ದೇವರಿನ ಕಾಣಿಕದ ಮಣ್ಣಿಗೆ ಹಿರಿಯ ಕುರು ನಂಬುದಿನ ಸಾರ ಮಾಡಿ ಸತ್ಯನುಗೆ ತುಳು ಭಾಷೆನು ಗೋರಿಪುಗ ತುಳುಗ
ಕೋಟಿ ಚೆನ್ನೈರು ನೆಲೆಯಾಯಿ ನಮ್ಮ ಊರು ಸತ್ಯ ಧರ್ಮಾಡು ಮೆರೆತಿನ ಈ ತುಳುನಾಡು ತುಳಿ ತುಳಿ ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ತುಳುವಾಯಿ ಕಲಿನು ಪೂರ ನಮ ಒರಿಪೊಡು ತುಳಿ ತುಳಿ ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ತುಳುವಾಯಿ ಕಲಿನು ಪೂರ ನಮ ಒರಿಪೊಡು ನಾಡು
ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ